ನಮಸ್ಕಾರ ಮಾತೆರೆಗ್ಲ ನೆ ಚೊರೆಪಟ್ಟು ಕಂಡನಿ ದಾದೆಪ್ಪ ಹಾಂ ಅಂದಂದು ದಾದ ಗೊತ್ತುಂಡೆ ನಮೈತೆ ಶರುನ ಆಂಟಿನಿಲ್ಲ ಪೋಪುನು ಅಲ್ಪ ತೋಜುಂಡು ಶರುನ ಆಂಟಿನಿ ಅಲ್ಪ ಕೋಡೆ ಗ್ರಾಮಡೊಂಜಿ ದಿನ ಅಂಡತೆ ಅಂಚದೆ ಪೋಡು ಈಡು ದುಂಪಲು ಹೆಂಗೆ ಸಾಧಿ ಗೊತ್ತು ಜತ ಬರ್ಚಿ ನೇ ಬಡ ಪುಂಡು ಬಂಡೆ ಕಾಯಿಟು ಮೂಸಂಬಿ ಆರೆಂಜ್ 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 ಪತ್ತೊಂದೇ ಇದೇರು ಅದೇ ಒಮ್ಮೆಡ್ದೆ ಪೋಡು ಪುಲಿಜ್ಜ ಸೋಕ್ಲಾರ್ ಸೋಕ್ಲಾರ್ ಪೊಯ್ಯೆ ಬಾಯ್ ಆಂಟಿಲ್ಲ ಮಿತ್ತಿಡು ಜೋಜ್ವೇನಾ ಬೈದೆ ಕಂಡದ ನಡು ಊಟ ಪೋಡು ಕಂಡದ ಪುಣೆ ವಿಡಿಯೋ ಮಾಡ್ಕೊಂಡು ತಿರ್ತು ಬರೋ ವಿಡಿಯೋ ಸ್ಟಾಪ್ ಮಾಡ್ಬೋದು ಐಕೆ ಬನ್ನಿ ತೋರೆ ಪಟ್ಟಣ ವಿಡಿಯೋ ಆನ್ ಅಂತ ಕಡೆ ಬಂತೀರಿ ವಿಡಿಯೋ ಮನ್ಪೊಚ್ಚಿ ಅಲ್ಪ ಬೂರ್ವ ಬೂರ್ವ ನಮ್ಮ ಬೂಡು ಲಕ್ಕು ಜನ ಇಂಚಾದು ಪೋಡು ಇಂಚಾದು ಕರೆಕ್ಟ್ ರೋಡ್ ಗೊತ್ತು ಒಂಚಾದು ಬಾಪು ಮೂಲಂಚಿ ಗುವೆಲ್ ಉಂಟು ತುಲೆ ಗುವೆಲ್ ತೋದಿಲ್ಲ ಎದುರುಡೆ ಪೋಂದಿರ್ಲೇರು ಚುರುಪುನಾ ಎಂಗ್ಲ ಶೆಡ್ಡಿ ಆಡ್ಲಿ ಇಂಚೆ ನಿಂತದ್ದು ಮಕ್ಕ ಎಂಕ್ಲಿಗೆ ಹೋಲುಂಡು ಇಂಚವರ ಶೆಡ್ಡಿ ಕಂಡದ ಜೊತೆ ತಿರ್ತು ಪುರ ಉಂಡು ಎಂಕ್ಲ ಅಲ್ಪ ತಿರ್ತು ಇಂತು ಅಮ್ಮ ಇಲ್ಲ ಗರಿ ಚಾಯ ಅವೇಪ ಒಂತೆಪ್ಪುನತೆ ಪನ್ಪುಲಕ ತೂರಜ್ಜಿ ಅದೇ ನಿಮ್ಮ ಇತ್ತಡಿಯಾನು ವ್ಯೂ ತೋರಿಸ್ಬಾರ್ದು ಗೈಸ್ ನಮ್ಮ ತಿರ್ತೆ ಕಡೆ ಕಂಡ ಬರ್ತದೆ ಮುಲ್ಪ ಮಿತ್ತಡ್ದು ತೋರಿಸ್ಬಾರ್ದು ಬಾಬುಂಡತೆ ಅವಲೊಂಜಿ ಗಾನದ ಇಡ್ಲು ತೋಜುನತೆ ಗಾನದ ಕುಟ್ಯ ಅಲ್ಪನೇ ನಮ್ಮ ಇಲ್ಲಿ ಝೂಮ್ ಆಗಿ ತೋರಿಸ್ಬಾರ್ದು ಮುಲ್ಪ ಮುಲ್ಪನೇ ಈ ಸೈಡ್ ಅಂತೆ ನಮ್ಮ ಇಲ್ಲು ನಮ್ಮ ಶರಣ ಆಂಟಿನಕ್ಲೆ ಇಲ್ಲಾಗ ಬತ್ತು ರೀಚಾಯ ಚಿಕ್ಕಮ್ಮ ಅತ್ತೆ ಪೈರ್ನ ಚಿಕ್ಕಮ್ಮ ಎಂಗು ಮಾಮಿ ರೀಚಾಯ ಪೊಸ ಇಲ್ಲೇ ಅನಿಕ್ಲೆ ತೋಷ್ಪಾವೆ ಇಲ್ಲಿ ಗಾರ್ಡನ್ ತೋಷ್ಪಾವೆ ಸುರು ಕೂತುರೆ ದೈಪುರ ತುಲೆ ಎತ್ತು ಶೋಕುಣ್ ಬರ್ಪೆ ಅಮ್ಮ ಬರ್ಪೆ ನೇ ಅರೆಗ್ಲ ಇಷ್ಟ ಆಂಟಿಗ್ಲ ಗಾರ್ಡನ್ ಪೋಯಿ ನಮ್ಮ ಉಲಾಯಿ ದೇ ಇದು ರಯನ್ ಬಾಬಾ ದೇ ಆಂಟಿ ಉಲ್ಲೇರು ಮುಲ್ಪ ಮಾಮಿ ಮಾಮಿ ಅದೇ ಮೇಡ್ ತಿಂಡ್ರೇನೆ ಒಯ್ದೀನಿ
ಇದೆ ಬಾಲ್ಕನಿ ಮಿತ್ತಡಿ ಶೀಟ್ ಬಾರ್ಡ್ ಸೂಪರ್ ಅದೇ ಶೀಟ್ ಬಣ್ಣಂದು ಮುಲ್ತುಡ್ದು ಒಂಜಿ ವ್ಯೂ ತೂಲೆ ಗೈಸ್ ಸೂಪರ್ ಬಣ್ಣದೆ ನಮ್ಮ ಇಲ್ಲ ಮನೆಗೆ ಓ ಟ್ಯಾಂಕಿ ಜೋಜನ ಕಪ್ಪದ ಅಂದ್ ಬ್ಲ್ಯಾಕ್ ಟ್ಯಾಂಕಿ ಹಾಂ ಈ ಅಂಕಲ್ ಓದಿರ್ತು ಅಂದ್ ಹೌದನ್ನಿಲ್ಲ ಸೂಜನ ನಮ್ಮೆಲ್ಲ ಗೈಸ್ ನಮ್ಮೆಲ್ಲ ತೋಜುನಲೆ ಆ ದೂರ ಪೋಡ್ ಮಾತ್ರ ಜಾಗ ಪುರ ಸೂಪರ್ ಮುಲ್ಪ ಅತ್ತೆಪ್ಪ ದಾದ ಗೊತ್ತುಂಡೆ ಮುಲ್ಪ ಮಸ್ತ್ ನಿಶಬ್ದ ಮಸ್ತ್ ಶೋಕು ನಮನಾತಿಗೆ ನಮ ಬಾರಿ ಪೊರ್ಲುಂಡು ಜಾಗ ಮಾತ್ರ ಮಸ್ತ್ ಇಷ್ಟ ದಾದೆ ಅಲ್ಪ ಯಾನ್ ಅಲ್ಪ ನಮ್ಮ ಬರ್ಪುನ ಅಂದೆ ಆ ರೋಡದ್ ಬೈದೋಲೆ ಅದತೆ ಅಂಚೆ ರೋಡ್ ನಮ್ಮ ಇಲ್ಲ ರೋಡ್ ಇಜ್ಜತ್ತದ ಅಲ್ಪ ಬಡ್ದು ಬಂದಾಗ ಆಮೇಲೆ ಬಾಬನ ಗಾಡಿ ಪೂರ ಮುಲ್ಪೋಣು ಬಲೆ ಮನಸ್ ಮಂತುಗ ಪೂರಿ ಸುಕ್ಕ ಬುಕ್ಕ ಇಡ್ಲಿ ಆಂಟಿನ ಸ್ಪೆಷಲು ಗೈಸ್ ವನಸ್ ಪೂರ ಅದು ಬಯ್ಯದ ಚಾ ಪೂರ ಅದು ನಮಿತ್ತೆ ಇದೊಂದು ಬರ್ತೀನಿ ಇಲ್ಲ ದಾತ ಮಿಸ್ ಇಲ್ಲ ನಂದು ಅದೇ ದಾತ ಮಿಸ್ ಇಲ್ಲ ಎರಡು ಫೋನ್లో ఉండేనా ಫೋನ್ ಉಂಟು దాది ఇవ్వ ఇవ్వు దాయిగో దాయిగೋ ಆಪೋಲೆ ನನ್ನ ಇರನ್ ಬರ್ಲ ಪುದ್ಯಾನ್ ವಿಡಿಯೋ ನಾ ಬರ್ರ ಅಲ್ಲಿ ನಮ್ಮನ ಇಲ್ಲಾಗ ಬತ್ತದ ರೀ ಛಾಯ ನಮ್ಮ ಶೋಕ್ನಲ್ಲಿ ಪ್ಲೇ వచ్చిండ్ర జనగ్ర పిడి రట్ల నీరాన్ ಎಡೆ ಪೂರ ಪೂರ್ ಬತ್ತಾಂಡ್ ಬೊಕ್ಕ ಒಂಚೂರು ಮಿತ್ತಾಂಡಿ ನಂಗೆ ಇಲ್ಲಡೆಲ್ಲ ಪೋದಿತ್ತ ಐಟ್ ಬೊಕ್ಕ ಸುಸ್ತಾದ ಬತ್ತು ಒಂಚೂರು ಕುಲಿನ್ ಬೊಕ್ಕ ಪ್ರಶಪಾದ ಪೂರ ವನಸ್ಸಾದ ಇತ್ತೆ ಉಂಡತ್ತೆ ಒಂಚೂರು ಎನ್ನ ಗೌಡ್ರೆಸ್ ಕ್ಲೀನ್ ಮಲ್ತು ಬಂದ ಆಡ್ದೆ ಪನ್ನಂದೆ ಮೇರೆ ತುಲಿ ಮೇರೆ ಗೋಡ ನೀರು ದೀತೆ ಏತು ಶೋಕ್ ಮಲ್ತು ದೀತೆ ತುಲಿ ಶೋಕ್ ಮರ್ತದೀತೆ ಫೋಲ್ಡ್ ಮಲ್ತಿದ್ದೆ ಬಟ್ ಎನ್ನ ಮೆಸ್ಸೆಂಡು ಎನ್ನ ಇಲ್ಲಿ ಕ್ಲೀನ್ ಮಾಡ್ತೊಂದುಲ್ಲ ಎಂದೆ ನನ್ನೆಲ್ಲ ಆಗ್ತದೆ ನನ್ನಲ್ಲಿ ಒಂದು ಕೆಲವು ಡ್ರೆಸ್ ಪೂರ ಬೊಕ್ಕ ಆಮೇಲೆ ಕಲ್ಲ ಒಂಜಿ ಉಂಡು ಬೇರೆ ಹೆಲ್ಪ್ಲ ಮಲ್ಪುಜೆ ಆಮೇಲೆ ಗೊಡ್ರೆಸ್ಲ ಉಂಟು ಕ್ಲೀನ್ ಬೇರೆ ಒಂದು ಹೆಲ್ಪ್ಲ ಮಲ್ತೀವಿ ಎಂಕ್ಲ ಬೆಲತ್ತು ಆ ಆಂಡ ದಾದ ಬನ್ನಿರೆ ಎಂಕ್ಲೆ ಬೇತೆ ಬೇಲುಂಡು ಬೇತೆ ಬೇಲುಂಡು ಅಂದಿರೆ ಬೇತೆ ಬೇಲುಂಡು ಡ್ರೆಸ್ ಬಾಕಿದ ಪೂರ ಮನ್ಪಿರು ಒಂಜಿ ಡ್ರೆಸ್ ಫೋಲ್ಡ್ ಮನ್ಪಿರು ಒಂಜಿ ಡ್ರೆಸ್ ಫೋಲ್ಡ್ ಮನ್ಪಿರು ಡ್ರೆಸ್ ಫೋಲ್ಡ್ ಮನ್ಪರ ಗೊತ್ತಿತ್ತು ನಂಡ ಆಗ ಇಂದೆತ್ತು ಕೂಡ ಯಾನೆ ಮಲ್ಪೋಡು ಯಾನೆ ಮಲ್ಪೊಡು ಕೂಡ ಸೊ ಗೈಸ್ ಇನ್ನಿತ್ತ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆಗುಂದೆನ್ವೆ ಎಂಕಲ ಆಂಟಿ ನಂಗೆ ಇಲ್ಲದ ಒಂಜಿ ವ್ಲಾಗ್ ಮಲ್ದಿನಿ ಅನ್ನು ಸೊ ನಿಕ್ಲಿಗೆ ಇಷ್ಟ ಆಗುಂದೆನ್ವೆ ಇಷ್ಟ ಆದಿತ್ತಂದ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗೆ ಸೊ ಮಿಕ್ಕ ಆಂಟಿ ಅತ್ತು ಹೆಂಗ್ ಮಾಮಿ ಮಲ್ಲಿಜ್ಜಿ ಹೆಂಗ್ ಆಂಟಿ ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಬಂದು ಬಾಯ್ ಸಿ ಯು ಟೇಕ್ ಕೇರ್ ಚಲೋ ಗುಡ್ ನೈಟ್